ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 24/4/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ವೈಜಯಂತಿದ ಮಾಲೆಡ್ ಬರ್ರೆ ನಿರಂತರ ಬಾಬನು ನೆನಪು ಮಲ್ಪುಲೆ. ತಮ್ಮ ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ. ವಿದ್ಯೆದ ಮಿತ್ತು ಸಂಪೂರ್ಣ ಗಮನ ಕೊರ್ಲೆ. ಪ್ರಶ್ನೆ: ಬಾಬಾ ತಮ್ಮ ಜೋಕುಲನೊಟ್ಟಿಗೆ ವಾವೊಂಜಿ ನಿವೇದನೆ ಮಲ್ತೊನುರು? ಉತ್ತರ: ಬಾಬಾ ನಿವೇದನೆ ಮಲ್ತೊನುರು, ಮಧುರ ಜೋಕುಲೆ ಎಡ್ಡೆ ರೀತಿಡ್ ಓದೊಂದುಪ್ಪುಲೆ, ಬಾಬನ ದಾಡಿಗಾಂಡಲ ಅತ್ತಂಡ ಗಡ್ಡಗಾಂಡಲ ಗೌರವ ಕೊರ್ಲೆ. ಬಾಬನ ಪುದರ್ನು ಹಾಳು ಮಲ್ಪುನಂಚಿನ ಒವ್ವೆ ಕೊಳಕು ಕೆಲಸನು ಮಲ್ಪೊಡ್ಚಿ. ಸತ್ಯ ಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರುನ ನಿಂದನೆ ಮಲ್ಪೊಡ್ಚಿ. ಓಡೆ ಮುಟ್ಟ ವಿದ್ಯಾಭ್ಯಾಸ ನಡಪುಂಡೋ ಅಡೆ ಮುಟ್ಟಗ ಅವಶ್ಯವಾದ ಪವಿತ್ರವಾದುಪ್ಪ ಬಂದು ಪ್ರತಿಜ್ಞೆ ಮಲ್ಪುಲೆ. ಗೀತೆ: ನಿಕ್ಲೆನು ಪಡೆಯಿನ ಯಾನು ಜಗತ್ತನೇ ಪಡೆಯೆ. ಓಂ ಶಾಂತಿ. ಇರೇನು ಪಡೆದು ಇಡೀ ಜಗತ್ತದ ರಾಜ್ಯನೇ ಪಡೆಪ ಪಂದು ಏರ್ ಪಂಡೇರು. ಇತ್ತೆ ನಿಕ್ಲು ವಿದ್ಯಾರ್ಥಿಲು ಆದುಲ್ಲರು, ಜೋಕುಲು ಆದುಲ್ಲರು. ನಿಕ್ಲೆಗ್ ತೆರಿದುಂಡು ಬೇಹದ್ದುದ ಬಾಬಾ ಎಂಕುಲು ಜೋಕ್ಲೆನ್ ವಿಶ್ವದ ಮಾಲೀಕಾದ್ ಮಲ್ಪೆರ ಬೈದೆರು. ಆರ್ನ ಎದುರುಡು ಎಂಕುಲು ಕುಲ್ದ ಬೊಕ್ಕ ರಾಜಯೋಗನು ಕಲ್ತೊಂದುಲ್ಲ ಪಂಡ ವಿಶ್ವದ ರಾಜಕುಮಾರ ಕುಮಾರಿಯಾಪುನ ವಿದ್ಯೆನು ಓದೊಡು. ನಿಕುಲು ಇಡೆಗ್ ಓದಿಯರೆ ಬೈದರು. ಈ ಗೀತೆ ಭಕ್ತಿ ಮಾರ್ಗಡು ಮಲ್ಪೊಡಾಪುನು. ಇತ್ತೆ ಜೋಕ್ಲೆಗ್ ಬುದ್ಧಿರ್ದ್ ತೆರಿದುಂಡು ಎಂಕುಲು ವಿಶ್ವದ ಮಹಾರಾಜ ಮಹಾರಾಣಿ ಆವೊಂದುಲ್ಲ. ಬಾಬಾ ಜ್ಞಾನ ಸಾಗರ ಆದುಲ್ಲೆರ್. ಪಾರಲೌಕಿಕ ಶಿಕ್ಷಕ ಕುಳ್ದು ಆತ್ಮಲೆಗ್ ಓದವೆರು. ಆತ್ಮ ಈ ಶರೀರ ರೂಪಿ ಕರ್ಮೇಂದ್ರಿಯದ ಮೂಲಕ ತೆರಿಯೊಂದುಂಡು ಎಂಕುಲು ಬಾಬರ್ದು ವಿಶ್ವದ ಕಿರೀಟಧಾರಿ ರಾಜಕುಮಾರ ಕುಮಾರಿಯರ ಪಾಠಶಾಲೆಡ್ ಕುಲ್ದ. ಆಯ್ನೆರ್ದವರ ಏತೊಂಜಿ ನಶೆ ಉಪ್ಪುಂಡು. ನಿಕ್ಲೆನ್ ಕೇನೊಲ್ಲೆ ಎಂಕುಲು ವಿದ್ಯಾರ್ಥಿಲೆಡ ಈತೊಂಜಿ ನಶೆ ಉಂಡೆ. ಇಂದುದಾಲ ಪೊಸ ಪಾತೆರತ್ತು. ಎಂಕುಲು ಕಲ್ಪ ಕಲ್ಪಲ ವಿಶ್ವದ ಕಿರೀಟಧಾರಿ ರಾಜಕುಮಾರ ಕುಮಾರಿಯರ ಬಾಬನ ಕೈತಲ್ ಬೈದ. ವಾ ಬಾಬಾ ಬಾಬಲಾದುಲ್ಲೆರು, ಶಿಕ್ಷಕಲಾದುಲ್ಲೆರು. ಬಾಬಾ ಕೇನ್ನಗ ಎಂಕುಲಂತೂ ಸೂರ್ಯವಂಶಿ ಕಿರೀಟಧಾರಿ ರಾಜಕುಮಾರ ಕುಮಾರಿಯರಾದುಲ್ಲ ಲಕ್ಷ್ಮೀನಾರಾಯಣ ಪಾಪಂದು ಪನ್ಪೆರು. ಆಯ್ನೆರ್ದವರ ನಿಕ್ಲೆನ ಹೃದಯ ಪೂರ್ವಕವಾಗಿ ಕೇನೊಲ್ಲೆ ಎಂಕುಲು ಈ ರೀತಿದ ಪುರುಷಾರ್ಥ ಮಲ್ಪೇನಿ. ವಾ ಬೇಹದ್ದುದ ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದೆರು. ಆರು ಎಂಕುಲ್ನ ಅಪ್ಪ ಶಿಕ್ಷಕ ಸದ್ಗುರುಳಾದುಲ್ಲೆರು. ಆಯ್ದವರ ಆರು ಆತ್ ಶ್ರೇಷ್ಠಾತಿ ಶ್ರೇಷ್ಠ ಆಸ್ತಿನೇ ಕೊರ್ಪೆರು. ಆಯ್ನೆರ್ದವರ ನಿಕ್ಲೆನ ತೂವನೋಡು ಎಂಕುಲು ಇನಿ ಓದುವ ಎಲ್ಲ ಕಿರೀಟಧಾರಿ ರಾಜಕುಮಾರ ಆಪ ಪಂದು ಎಂಕುಲೆಗ್ ಖುಷಿ ಉಂಡೆ. ದಯಪಂಡಿಂದು ಸಂಗಮಿಗವಾದುಂಡತೆ. ಇತ್ತೆ ನಿಕುಲು ದಡುಟುಲ್ಲರು, ತೀರೋಡುಲ್ಲರು. ಆ ತೀರವಾಯಿನ ಸ್ವರ್ಗಡು ಪೋಯರೆಗಾದು ಓದುವರು. ಅಲ್ಪಂತು ಸರ್ವಗುಣ ಸಂಪನ್ನ ಪದ್ಮಾಚಿಕಲ ಸಂಪನ್ನಾದು ಪೋಪರು. ಎಂಕುಲು ಈತ ಯೋಗ್ಯಾದುಲ್ಲೆನೆ ಪಂದು ನಿಕುಲನೊಟ್ಟಿಗೆ ಕೇನೊಣಾಪುಂಡು. ಮುಲ್ಪ ಊರಿ ಭಕ್ತನ ಆರಾಧನಾ ಪಾತೆರಾದು ನಿಕುಲು ಮಾತೆರ್ಲ ಭಕ್ತರಾದುಲ್ಲರು. ಇತ್ತೆ ಬಾಬಾ ಭಕ್ತಿರ್ದು ಬುಡ್ಪವೆರು. ನಿಕ್ಲೆಗ್ ತೆರಿದು ಎಂಕುಲು ಬಾಬರ್ದ ಆಸ್ತಿನ ಪಡೆಯರೆ ಆರ್ನ ಜೋಕ್ಲಾದುಲ್ಲ. ವಿಶ್ವದ ರಾಜಕುಮಾರಯರೆ ನಿಕುಲು ಬೈದರು. ಇಂದೆಕ್ ಬಾಬಾ ತೆರಿಪವೆರು ಭಲೆ ಗೃಹಸ್ಥ ವ್ಯವಹಾರಡೆ ಉಪ್ಪುಲೆ. ವಾನಪ್ರಸ್ಥ ಸ್ಥಿತಿತಕುಲು ಗೃಹಸ್ಥ ವ್ಯವಹಾರಡ್ ಉಪ್ಪುಜೆರು. ಬೊಕ್ಕ ಕುಮಾರ ಕುಮಾರಿಯರ್ಲ ಸಹ ಗೃಹಸ್ಥ ವ್ಯವಹಾರಡಿಜ್ಜೆರು. ಅಕಲ್ ನಾವು ವಿದ್ಯಾರ್ಥಿ ಜೀವನವಾದುಂಡು. ಬ್ರಹ್ಮಚರ್ಯಡೆ ವಿದ್ಯೆನು ಓದುವೆರು. ಇತ್ತೆ ಈ ವಿದ್ಯೆ ಮಸ್ತ್ ಶ್ರೇಷ್ಠವಾಯಿನ ಆದುಂಡು. ಇಂದೆಟ್ ಸದಾಕಾಲಗಾದು ಪವಿತ್ರ ಆವಡಾಪುಂಡು. ಅಲ್ಪ ಅಂತೂ ಬ್ರಹ್ಮಚರ್ಯಡು ವಿದ್ಯೆನು ಓದುದು ಕೂಡ ವಿಕಾರಡು ಪೋಪೆರು. ಮುಲ್ಪ ನಿಕುಲು ಬ್ರಹ್ಮಚರ್ಯಡಿತ್ತದು ಪೂರ್ಣ ವಿದ್ಯೆನು ಓದುವರು. ಬಾಬಾ ತೆರಿಪವೆರು ಯಾನು ಪವಿತ್ರತೆದ ಸಾಗರಾದುಲ್ಲೆ, ನಿಕ್ಲೆನ್ಲಾ ಮಲ್ಪೆ. ನಿಕುಲು ತೆರಿಯೊಂದರು ಅರ್ಧಕಲ್ಪ ಎಂಕುಲು ಪವಿತ್ರಾದಿತ್ತ. ಬಾಬಾ ಎಂಕುಲು ದಯಗ್ ಪವಿತ್ರಾದ ಪವಿತ್ರ ಪ್ರಪಂಚದ ಮಾಲೀಕಾಯರ ಬಲ್ಲಿ ಪಂದ ಅವಶ್ಯವಾದ ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ತ. ಏದು ಮಲ್ಲ ಅಪ್ಪಾದುಲ್ಲೇರು. ಭಲೆ ಈ ಶರೀರದ ಸಾಧಾರಣವಾದುಂಡು ಅಂಡ ಆತ್ಮಗುಣ ಶೇರುಂಡತ್ತೆ. ಪವಿತ್ರಾದ ಮಲ್ಪೆರ ಬಾಬಾ ವೈದ್ಯರು. ಬೊಕ್ಕ ತೆರಿಪವೆರು ನಿಕುಲು ವಿಕಾರಡು ಪೋಂದು ಪೋಂದು ವೇಷಾಲೆಡು ಬೈ ಬತ್ತದು ಬಿಡ್ತಾರೆ. ನಿಕುಲು ಸತ್ಯಯುಗೊಟ್ಟು ಪವಿತ್ರಾದ ಇತ್ತಾರೆ. ಈ ರಾಧೆ ಕೃಷ್ಣರು ಪವಿತ್ರ ರಾಜಕುಮಾರ ಕುಮಾರಿಯರಾದುಲ್ಲೇರತ್ತೆ. ರುದ್ರ ಮಾಲೆಲ್ಲ ತೂಲೆ, ವಿಷ್ಣುನ ಮಾಲೆಲ್ಲ ತೂಲೆ. ರುದ್ರ ಮಾಲೆನೆ ಐರ್ದು ಬೊಕ್ಕ ವಿಷ್ಣುನ ಮಾಲೆ ಆಪುಂಡು. ವೈ ಜಯಂತಿದ ಮಾಲೆಡು ಬರ್ಪುರ ಬರ್ರೆಗಾದು ಬಾಬಾ ತೆರಿಪವೆರು. ಸುರುಕು ನಿರಂತರ ಬಾಬನು ನೆನಪು ಮಲ್ಪುಲೆ. ತಮ್ಮ ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ. ಈ ಕವಡೆದ ಪಿರವುಡು ಕೋತಿ ಆವೊಡ್ಚಿ. ಕೋತಿಲು ಕಡಲೆನೆ ತಿನ್ಪುಂಡು. ಇತ್ತೆ ಬಾಬಾ ನಿಕ್ಲೆಗ್ ರತ್ನೊಲೆನ್ ಕೊರೊಂದುಲ್ಲೆರ್. ಐರ್ದವರ ನಿಕುಲು ಕವಡೆಲು ಅತ್ತಂಡ ಕವಡೆದ ಪಿರವುಡು ಪೋಂದು ಉಪ್ಪರುಂದಿತ್ತಂಡ ಸ್ಥಿತಿ ದಾದಾದುಪ್ಪುಂಡು. ರಾವಣನ ಬಂಧನೊಡು ಪಿದರ್ದು ಪೋಪರು. ಬಾಬಾ ಬತ್ತದು ರಾವಣನ ಜೈಲುಡ್ದು ಬುಡ್ಪವೆರು. ತೆರಿಪವೆರು ಜೋಕುಲೆ ದೇಹ ಸಹಿತ ದೇಹದ ಮಾತ ಸಂಬಂಧನು ಬುದ್ಧಿರ್ದು ತ್ಯಾಗ ಮಲ್ಪುಲೆ. ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊನ್ಲೆ. ಯಾನ್ ಕಲ್ಪ ಕಲ್ಪಲ ಭಾರತಡೆ ಬರ್ಪೆ. ಭಾರತವಾಸಿ ಜೋಕ್ಲೆನ್ ವಿಶ್ವದ ಕಿರೀಟಧಾರಿ ರಾಜಕುಮಾರ ಕುಮಾರಿಯಾದ ಮಲ್ಪೆ. ಬಾಬಾ ಏತು ಸಹಜವಾದ ಓದವೆರು. 4 ಅತ್ತಂಡ 8 ಗಂಟೆದ ಕಾಲ ಬತ್ತದು ಕುಲ್ಲುಲೆ ಪಂದು ಪನ್ಪುಜೆರು. ಗೃಹಸ್ಥ ವ್ಯವಹಾರಡಿತ್ತದು ನಿಕ್ಲೆನ ಆತ್ಮ ಪಂದು ತೆರಿದು ಏನನ್ನು ನೆನಪು ಮಲ್ಪುಲೆ. ಐನೆರ್ದವರ ನಿಕ್ಲು ಪತಿ ತೆರೆದು ಪಾವನಾದು ಬುಡ್ಪರು. ವಿಕಾರೊಡು ಪೋಪುನಕ್ಲೆಗ್ they ಪತಿತೆರ್ ಪಂದ್ ಲೆಪ್ಪೊಡಾಪುಂಡು. ದೇವತೆಲು ಪಾವನ ಆದುಲ್ಲೆರ್ ಆಯಿನೆಡ್ದಾವರನೆ ಅಕಲ್ನ ಮಹಿಮೆ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪಾಯೆರ್ ಅವು ಕಲ್ ಅಲ್ಪ ಕಾಲದ ಕ್ಷಣ ಭಂಗುರ ಸುಖವಾದುಂಡು. ಸುಖ ಕಾಗವಿಷ್ಟ ಸಮಾನ ಆದುಂಡು ಪಂದ್ ಸನ್ಯಾಸಿಲು ಸರಿಯಾದೆ ಪನ್ಪೆರ್. ಆಂಡ ದೇವತೆಲೆಗ್ ಏತೊಂಜಿ ಸುಖ ಉಪ್ಪುಂಡು ಪನ್ಪುನವು ತೆರಿಯೊಂದಿಜೆರ್. ಪುದರೇ ಸುಖಧಾಮವಾದುಂಡು ಇಂದು ದುಃಖಧಾಮವಾದುಂಡು. ಈ ಪಾತೆರೊಲು ಪ್ರಪಂಚೊಡು ಏರೆಗ್ಲಾ ತೆರಿದಿಜಿ. ಬಾಬಾನೆ ಬತ್ತುದು ಕಲ್ಪ ಕಲ್ಪಲ ತೆರಿಪಾವೆರ್ ದೇಹಿ ಅಭಿಮಾನಿಯಾಲೆ ದೇಹಿ ಅಭಿಮಾನಿಯಾದ್ ಮಲ್ಪುಲೆ ಮಲ್ಪುವೆರ್. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ ನಿಕುಲು ಆತ್ಮಾಭಿಮಾನಿ ಆದುಲ್ಲರ್ ದೇಹ ಅತ್ತ್. ದೇಹೊಗು ನಿಕುಲು ಮಾಲೀಕ ಆದುಲ್ಲರೇ ಹೊರತು ದೇಹ ನಿಕಲ್ನ ಮಾಲೀಕ ಅತ್ತ್. 84 ಜನ್ಮೊನು ದೆತೊಂದು ದೆತೊಂದು ಇತ್ತೆ ನಿಕುಲು ತಮೋಪ್ರಧಾನ ಆದ್ ಬುಡ್ತರ್. ನಿಕಲ್ನ ಆತ್ಮ ಬೊಕ್ಕ ಶರೀರ ರಡ್ಡ್ಲ ಪತಿತ ಆದುಂಡು. ದೇಹಾಭಿಮಾನಿಲು ಆಪುನೆರ್ದಾವರನೆ ನಿಕ್ಲೆರ್ದ್ ಪಾಪಲ ಆಪುಂಡು. ಇತ್ತೆ ನಿಕುಲು ದೇಹಿ ಅಭಿಮಾನಿ ಆವೊಡಾಪುಂಡು. ಎನ್ನ ಜೊತೆ ಪಿರ ತಿರುಗುದು ಇಲ್ಲಗ್ ನಡಪೊಡಾಪುಂಡು. ಆತ್ಮ ಬೊಕ್ಕ ಶರೀರ ರಡ್ಡೆನ್ಲ ಶುದ್ಧ ಮಲ್ತೊಂಡ ಬಾಬಾ ತೆರಿಪಾವೆರ್. ಮನ್ಮನಾಭವ ಬಾಬಾ ನಿಕ್ಲೆನ್ ನಿಕ್ಲೆಗ್ ಅರ್ಧ ಕಲ್ಪ ರಾವಣರ್ದ್ ಸ್ವತಂತ್ರ ಆದ್ ಕೊರ್ಪೆರ್. ಇತ್ತೆ ಕುಡ ಸ್ವಾತಂತ್ರ್ಯನ್ ಕೊರೊಂದುಲ್ಲೆರ್. ಅರ್ಧ ಕಲ್ಪ ನಿಕುಲು ಸ್ವಾತಂತ್ರ್ಯದ ರಾಜ್ಯ ಮಲ್ತುದು ಅಲ್ಪ ಪಂಚ ವಿಕಾರದ ಪುದರೇ ಉಪ್ಪುಜಿ. ಇತ್ತೆ ಶ್ರೀಮತದ ಲೆಕ ನಡತುದು ಶ್ರೇಷ್ಠ ಆವೊಡಾಪುಂಡು. ನಿಕ್ಲೆನ್ ಕೇನೊನ್ಲೆ ಎಂಕ್ಲೆಡ ಓಡೆ ಮುಟ್ಟ ವಿಕಾರಲು ಉಂಡು. ಬಾಬಾ ತೆರಿಪಾವೆರ್ ಸುರುಕಾದ್ ಎನನ್ ಒರಿಯನ್ ನೆನಪು ಮಲ್ಪುಲೆ ಬೊಕ್ಕ ಒವ್ವೇ ಪೆಟ್ಟು ಲಡಾಯಿ ಮಲ್ಪೆರೆ ಬಲ್ಲಿ. ಇಜ್ಜಿ ಪಂದ್ ಇತ್ತುಂಡ ನಿಕುಲು ಎಂಚ ಪವಿತ್ರ ಆಪರ್. ನಿಕುಲು ಮುಲ್ಪ ಪುರುಷಾರ್ಥ ಮಲ್ತುದು ಮಾಲೆಡ್ ನೆಯ್ಗೆ ಆದ್ ಬೈದರ್. ಅನುತ್ತೀರ್ಣ ಆಪರ್ ಪಂದ್ ಇತ್ತುಂಡ ಕುಡ ಮಾಲೆಡ್ ಬರ್ರೆ ಸಾಧ್ಯ ಇಜ್ಜಿ. ಕಲ್ಪ ಕಲ್ಪದ ರಾಜ್ಯ ಪದವಿನ್ ಕಳೆಯೊನುವರ್ ಪಡೆಪರ್ ದಾನೆ. ಕುಡ ಅಂತ್ಯೊಡು ಪಶ್ಚಾತ್ತಾಪ ಪಡೆಯೊಡಾಪುಂಡು. ಎಂಚ ಲೌಕಿಕ ವಿದ್ಯೆಡ್ ರಿಜಿಸ್ಟರ್ ಉಪ್ಪುಂಡು. ಲಕ್ಷಣಲು ತೂಪೆರ್. ಅವು ಸಹ ವಿದ್ಯೆಯಾದುಂಡು. ಬೊಲ್ಪುಗು ಲಕುದು ನಿಕುಲು ಸ್ವಯಂ ಇಂದೆನ್ ಓದುಲೆ. ದಿನತ ಸಮಯಡಂತೂ ಕರ್ಮ ಮಲ್ಪೊಡಾಪುಂಡು. ಬಿಡುವು ತಿಕ್ಕುಜಿ ಪುರ್ಸೊತ್ತು ತಿಕ್ಕುಜಿ. ಭಕ್ತಿನ್ಲಾ ಸಹ ಮನುಷ್ಯೆರ್ ಬೊಲ್ಪುಗೆ ಸಮಯಡೇ ಮಲ್ಪುವೆರ್. ಇಂದು ಅಂತೂ ಜ್ಞಾನವಾದುಂಡು. ಭಕ್ತಿಡ್ಲಾ ಸಹ ಪೂಜೆ ಮಲ್ತೊಂದು ಮಲ್ತೊಂದು ಬುದ್ಧಿಡ್ ಒವ್ವಾಂಡಲ ಒಂಜಿ ದೇಹದಾನ ನೆನಪು ಬತ್ತು ಬುಡ್ಪುಂಡು. ಮುಲ್ಪಲ ನಿಕುಲು ಬಾಬಾನ ನೆನಪು ಮಲ್ಪರು. ಕುಡ ಉದ್ಯೋಗ ವ್ಯವಹಾರದ ನೆನಪು ಬತ್ತು ಬುಡ್ಪುಂಡು. ಏತ್ ಬಾಬನ ನೆನಪುಡು ಉಪ್ಪರೋ ಆತ್ ಪಾಪಲು ತುಂಡಾವೊಂದು ಪೋಪುಂಡು. ನಿಕುಲು ಜೋಕುಲು ಪುರುಷಾರ್ಥ ಮಲ್ತೊಂದು ಮಲ್ತೊಂದು ಏಪ ಸಂಪೂರ್ಣ ಪವಿತ್ರ ಆದ್ ಬುಡ್ಪರೋ ಆಪಗ ಸಂಪೂರ್ಣ ಮಾಲೆಯಾದ್ ಬುಡ್ಪುಂಡು. ಪೂರ್ಣ ಪುರುಷಾರ್ಥ ಮಲ್ತಿಜಿ ಪಂದಿತ್ತುಂಡ ಪ್ರಜೆಕ್ಲೆಡ್ ಪೋದು ಬುಡ್ಪರು. ಮಸ್ತ್ ಎಡ್ಡೆ ಯೋಗ ಮಲ್ಪರು ಓದುವರು. ನಿಕುಲ ಮಾತೆಲ್ನ ಭವಿಷ್ಯಗಾದ್ ವರ್ಗಾವಣೆ ಮಲ್ಪರು ಪಂದಿತ್ತುಂಡ ಇಂದೆಕ್ ಪ್ರತಿಫಲ ಭವಿಷ್ಯಡ್ ತಿಕ್ಕುಂಡು. ಈಶ್ವರಾರ್ಥವಾದ್ ಕೊರ್ಪೆರ್ ಪಂದಿತ್ತುಂಡ ನನೊಂಜಿ ಜನ್ಮಡ್ ಐಕ್ ಪ್ರತಿಫಲ ಅಂತೂ ತಿಕ್ಕುನತ್ತೆ. ಇತ್ತೆ ಬಾಬಾ ತೆರಿಪಾಯೆರ್ ಯಾನ್ ನೇರವಾದ್ ಬರ್ಪೆ. ಇತ್ತೆ ನಿಕುಲು ಇಂಚಿನ ಮಾತೆನ್ ಮಲ್ಪರೋ ನಿಕ್ಲೆಗಾದ್ ಮಲ್ಪರು. ಮನುಷ್ಯರು ಸಹ ಪರೋಕ್ಷವಾದ ದಾನ ಪುಣ್ಯಗಳನ್ನು ಪುಣ್ಯನು ಮಲ್ಪುವೆರ್. ಆಯಿನೆಡ್ದಾವರ ಬಾಬಾಗ್ ಸಹಯೋಗ ಕೊರ್ಪೆರ್. ಈ ಸಮಯಡ್ ನಿಕುಲು ಬಾಬಾಗ್ ಮಸ್ತ್ ಸಹಯೋಗ ಕೊರ್ಪರು. ದಾಯೆ ಪಂಡ ನಿಕ್ಲೆಗ್ ತೆರಿದುಂಡು ಈ ಕಾಸು ಮಾತಲ ಸಮಾಪ್ತಿಯಾಯೆರೆ ಉಂಡು. ಐಡ್ದಾವರ ಇಂದೆರ್ದ್ ಬಾಬಾಗ್ ಸಹಯೋಗವನ್ನು ದಾಯೆಗ್ ಕೊರ್ರೆ ಬಲ್ಲಿ. ಬಾಬಾ ಇಂಚ ರಾಜ್ಯ ಸ್ಥಾಪನೆ ಮಲ್ಪುವೆರ್. ಒವ್ವೇ ಸೈನ್ಯ ಇಜ್ಜಿ. ಅಸ್ತ್ರ ಶಸ್ತ್ರಲು ಇಜ್ಜಿ. ಮಾತಲ ಗುಪ್ತವಾದುಂಡು. ಕೆಲವೆರ್ ವರದಕ್ಷಿಣೆನ್ ಗುಪ್ತವಾದ್ ಕೊರ್ಪೆರ್. ಪೆಟ್ಟಿಗೆಡ್ ದೀದ್ ಐಕ್ ಬೀಗನ್ ಪಾಡ್ದ್ ಬೀಗದ ಕೈನ್ ಅಕಲ್ನ ಕೈಕ್ ಕೊರ್ಪೆರ್. ಕೆಲವೆರಂತೂ ಮಸ್ತ್ ಶೋ ಮಲ್ಪುವೆರ್. ನನಲ ಕೆಲವೆರ್ ಗುಪ್ತವಾದ್ ಕೊರ್ಪೆರ್. ಬಾಬಾ ತೆರಿಪಾವೆರ್ ನಿಕುಲು ಪ್ರಿಯತಮೆ ಆದುಲ್ಲರ್. ನಿಕ್ಲೆನ್ ಯಾನ್ ವಿಶ್ವದ ಮಾಲೀಕಾದ್ ಮಲ್ಪೆರೆ ಬೈದೆ. ನಿಕುಲು ಗುಪ್ತವಾದ್ ಸಹಯೋಗ ಕೊರ್ಪರ್. ಇಂದು ಆತ್ಮಗ್ ತೆರಿದುಂಡು. ಪಿದಯಿದ ಆಡಂಬರ ದಾಲ ಇಜ್ಜಿ. ಇಂದು ಅಂತೂ ವಿಕಾರಿ ಪತಿತ ಪ್ರಪಂಚವಾದುಂಡು. ಸೃಷ್ಟಿ ವೃದ್ಧಿ ಪಡೆಯೊಡಾಪುಂಡು. ಆತ್ಮಲು ಅವಶ್ಯವಾದ್ ಬರೊಡಾಪುಂಡು. ಜನ್ಮಲು ನಲ್ಲ ಹೆಚ್ಚಾವೊಡಾಪುಂಡು. ಈ ಲೆಕ್ಕೊರ್ದು ದವಸ ಧಾನ್ಯಲು ಸಹ ಯಾವುಜಿ ಪಂದ್ ಪನ್ಪೆರ್. ಇಂದು ಅಸುರಿ ಬುದ್ಧಿಯಾದುಂಡು. ನಿಕುಲು ಜೋಕುಲೆಗಿತ್ತೆ ಈಶ್ವರ್ಯ ಬುದ್ಧಿ ತಿಕ್ಕುದುಂಡು. ಭಗವಂತೆ ಓದವೆರುಂದಿತ್ತುಂಡ ಅಕ್ಲೆ ಅರೆಗ್ ಏತೊಂಜಿ ಗೌರವ ಕೊರೊಡು. ಏತೊಂಜಿ ಓದೊಡು. ದಾಯೆ ಪಂಡ ಕೆಲವೆರ್ ಇಂಚಿನ ಜೋಕುಲು ಉಲ್ಲೆರ್. ಅಕಲೆಗ್ ಅಂಶ ಮಾತ್ರಲ ವಿದ್ಯೆಡ್ ಆಸಕ್ತಿ ಇಪ್ಪುಜಿ. ನಿಕುಲು ಜೋಕುಲೆಗಿತ್ತೆ ಬುದ್ಧಿಡ್ ಉಪ್ಪುಂಡು. ಎಂಕುಲು ಬಾಬನ ಮೂಲಕ ಕಿರೀಟಧಾರಿ ರಾಜಕುಮಾರ ಕುಮಾರಿ ಆವೊಂದುಲ್ಲ. ಇತ್ತೆ ಬಾಬಾ ತೆರಿಪಾಯೆರ್ ಇತ್ತೆ ಎನ್ನ ಮತದ ನಡಪುಲೆ. ಬಾಬನ ನೆನಪು ಮಲ್ಪುಲೆ. ಎಂಕುಲು ಮರೆತು ಬುಡ್ಪ ಪಂದ್ ಪದೇ ಪದೇ ಪನ್ಪೆರ್. ಎಂಕುಲು ಪಾಠೊಡು ಮರೆತು ಪೋಪ ಪಂದ್ ವಿದ್ಯಾರ್ಥಿಲು ಪಂಡಿನೇ ಆಂಡ ಶಿಕ್ಷಕೆರ್ ದಾದ ಮಲ್ಪುನಿ. ನೆನಪು ಮಲ್ಪಂದಿತ್ತುಂಡ ವಿಕರ್ಮಲು ವಿನಾಶ ಆಪುಜಿ. ಮೊಕುಲು ತೇರುಗಡೆ ಆದ್ ಬುಡಡ್ ಪಂದ್ ಶಿಕ್ಷಕರು ಮಾತೆರ್ಗ್ಲ ಆಶೀರ್ವಾದ ಮಲ್ಪೆರ್. ಮುಲ್ಪ ಆಶೀರ್ವಾದ ಆತನ ಕೃಪೆತ ಪಾತೆರ ಇಜ್ಜಿ. ಮುಲ್ಪ ಬಾಬಾ ತೆರಿಪದೆರ್ ಜೋಕುಲೆ ಎಡ್ಡೆ ಓದುಲೆ. ಭಲೆ ಉದ್ಯೋಗ ವ್ಯವಹಾರನ್ ಮಲ್ತೊಲ್ಲೆ ಆಂಡ ಅವಶ್ಯವಾದ್ ಓದೊಡಾಪುಂಡು. ತಮ್ಮ ಪ್ರಧಾನ ಸತ್ವ ಪ್ರಧಾನ ಆದ್ ಬೇತೆಕ್ಲೆಗ್ ಮಾರ್ಗನ್ ತೆರಿಪದ್ ಕೊರ್ಲೆ. ನಿಕ್ಲೆನ್ ನಿಕುಲು ಕೇನೊಲ್ಲೆ ಎಂಕುಲು ಬಾಬನ ಸೇವೆನ್ ಏತ್ ಮಲ್ತೊಂದುಲ್ಲ. ಏತ್ ಜನಕ್ಲೆನ್ ತಮ್ಮ ಸಮಾನ ಆದ್ ಮಲ್ತೊನುವ. ತ್ರಿಮೂರ್ತಿ ಚಿತ್ರ ಅಂತೂ ಎದುರುಡುಂಡು. ಮೊಕುಲು ಶಿವ ಬಾಬಾ ಬೇರು ಬ್ರಹ್ಮ ಆದುಲ್ಲೆರ್. ಈ ವಿದ್ಯೆರ್ದ್ ಈ ರೀತಿ ಆಪೆರ್. ಕುಡ 84 ಜನ್ಮೊರ್ದು ಬೊಕ್ಕ ಈ ರೀತಿ ಆಪೆರ್. ಶಿವ ಬಾಬಾ ಬ್ರಹ್ಮನ ಶರೀರಡ್ ಪ್ರವೇಶ ಮಲ್ತುದು ಬ್ರಾಹ್ಮಣ ಆದ್ ಬ್ರಾಹ್ಮಣೆರ್ನ ದೇವತೆ ಆದ್ ಮಲ್ತೊಂದುಲ್ಲೆರ್. ನಿಕುಲು ಬ್ರಾಹ್ಮಣ ಆದುಲ್ಲರು ಇತ್ತೆ ನಿಕ್ಲೊಟ್ಟಿಗೆ ಕೇನೊಲ್ಲೆ ಎಂಕುಲು ಪವಿತ್ರ ಆದುಲ್ಲೇನೆ ದೈವಿ ಗುರುಕುಲ ಧಾರಣ ಮಲ್ಪನೆ ಪರತ್ ದೇಹನು ಮರತಿನೆ ಮರತದೇನೆ ಈ ದೇಹಂತು ಪರತ್ ಪಾದರಕ್ಷೆಯಾದುಂಡತೆ ಆತ್ಮ ಪವಿತ್ರಾನಗ ಐಕ್ ಎಡ್ಡೆ ಪಾದರಕ್ಷೆ ತಿಕ್ಕೊಂಡು ಈ ಪರತ್ ವಸ್ತ್ರನು ಬುರ್ದು ಹೊಸ ವಸ್ತ್ರವನ್ನು ಧಾರಣೆ ಮಲ್ಪಾರು. ಈ ಚಕ್ರ ತಿರ್ಗೊಂದುಪ್ಪುಂಡು ಇನಿ ಪರತ್ ಪಾದರಕ್ಷೆಯಾದುಲ್ಲರು ಪಂಡ ಈ ಪರತ್ ಪಾದರಕ್ಷೆಡುಲ್ಲರು ಎಲ್ಲೆ ಈ ದೇವತೆಯರ ಬೈ ಇಷ್ಟ ಮಲ್ಪಾರು. ಬಾಬನ ಮೂಲಕ ಭವಿಷ್ಯದ ಅರ್ಧ ಕಲ್ಪಗಾದ ವಿಶ್ವದ ರಾಜಕುಮಾರ ಆಪರು ಎಂಕಲ್ನ ಆ ರಾಜ್ಯನು ಏರ್ಲ ದೆತೊಂಡ್ರೆ ಸಾಧ್ಯ ಇಜ್ಜಿ. ಐದವರ ಬಾಬನ ಶ್ರೀಮತಲಕ ನಡಪಡತ್ತೆ ಎಂಕುಲು ಏತು ನೆನಪು ಮಲ್ಪ ಏತು ಸ್ವದರ್ಶನ ಚಕ್ರಧಾರಿ ಆದುಲ್ಲ ಬೊಕ್ಕ ಬೇತಕ್ಲೇನು ಮಲ್ಪ ಬಂದು ತುಮಲ್ಲೆ ಏರು ಮಲ್ಪೆರು ಅಕ್ಲು ಪಡೆಪೆರು. ಬಾಬಾ ಪ್ರತಿನಿತ್ಯಲ ಓದವೆರು ಮುರುಳಿ ಮಾತನೆಲ್ಲ ಕೈತಲು ಪೋಪುಂಡು ಒಂಜಿ ವೇಳೆ ತಿಕ್ಕಂದೆಪ್ಪು 7 ದಿನದ ಕೋರ್ಸ್ ಅಂತೂ ತಿಕ್ಕದನತ್ತೆ. ಐನದವರ ಬುದ್ಧಿಡು ಜ್ಞಾನ ಬತ್ತು ಬಿಡ್ತನು. ಸುರುಟಂತೂ ಭಟ್ಟಿಯಾಂಡ ಐನದವರ ಕೆಲವರು ಪಕ್ಕ ಕೆಲವರು ಕಚ್ಚಾದು ಬಿದೈ ಬತ್ತಿರು ದೇಪಂಡ ಮಾಯದ ಬಿರುಗಾಳಿಲು ಬರ್ಪುಂಡತ್ತೆ. ಆ ಜನ್ಮ ತಿಂಗಳು ಮುಟ್ಟಲ ಪವಿತ್ರಾದಿತ್ತದು ಕೂಡ ದೇಹಾಭಿಮಾನೋಡು ಬತ್ತದು ತಮ್ಮ ಘಾತ ಮಲ್ತೊನರು. ಮಾಯ ಮಸ್ತ್ ಬಲಸಾಲಿಯಾದುಂಡು ಅರ್ಧಕಲ್ಪ ಮಾಯದು ಸೋಲುಂಡಾದುಪ್ಪುಂಡು ಒಂಜಿ ವೇಳೆ ಇತ್ತೆಲ ಸೋಪರೊಂದಿತ್ತಂಡ ಪದವಿನ ಕಲಿಯುನವರು. ನಂಬರ್ ವಾರ್ ಪದವಿಲಂತೂ ಮಸ್ತುಂಡು. ಕೆಲವರು ರಾಜರಾಣಿ, ಕೆಲವರು ಮಂತ್ರಿಗಳು, ಕೆಲವರು ಪ್ರಜೆಗಳು, ಕೆಲವರಿಗೆ ವಜ್ರ ವೈಡೂರ್ಯದ ಮಹಲ್ಲು ಪ್ರಜೆಗಳೆಲ್ಲ ಸಹ ಕೆಲವರು ಸಾಹುಕಾರರಾದಪ್ಪುರು. ವಜ್ರ ವೈಡೂರ್ಯದ ಮಹಲ್ ಉಪ್ಪುಂಡು ಮುಲ್ಪಲ ಸಹ ತೂಲೆ ಪ್ರಜೆಗಳಿರ್ದು ಸಾಲ ದೇತೊಂಡು ಇರುತ್ತೆ. ಆಯ್ನಿರ್ದವರ ಪ್ರಜೆಗಳು ಸಾಹುಕಾರರಾಪೆರೋ ಅತ್ತು ರಾಜರು. ಅಂಧಕಾರ ನಗರಡು ಇಂದು ಇತ್ತೆದ ಪಾತೆರಾದುಂಡು. ಇತ್ತೆ ನಿಕುಲು ಜೋಕ್ಲಿಗ್ ನಿಶ್ಚಯ ಉಪ್ಪುಂಡು. ಎಂಕುಲು ವಿಶ್ವದ ಕಿರೀಟಧಾರಿ ರಾಜಕುಮಾರಯರ ಓದುವ ಎಂಕುಲು ವಕೀಲರು ಅತ್ತನ ಇಂಜಿನಿಯರ್ ಅಪ್ಪ ಸಾಲೆಡ್ ಇನ್ನೇನು ಮಾತು ಇನ್ನೇನು ಒಲ್ಪಾಂಡಲ ಮರೆಪೆರೆ. ಮುಲ್ಪಂತು ಕೆಲವರು ನಡತೊಂದು ನಡತೊಂದು ಬಿರುಗಾಳಿ ಬತ್ತಂಡ ವಿದ್ಯಾಭ್ಯಾಸನ ಬುಡಿದು ಬಿಡ್ಪೇರು. ಬಾಬಾ ನಿಕುಲು ಜೋಕುಲನೊಟ್ಟಿಗೆ ಒಂಜಿ ನಿವೇದನೆ ಮಲ್ಪೆರು. ಜೋಕುಲು ಎಡ್ಡೆ ಓದುವರಂದಿತ್ತಂಡ ಎಡ್ಡೆ ಪದವಿನ ಪಡೆಪರು. ಬಾಬನ ಗಡ್ಡೆಗಂಡಲ ಬೆಲೆ ಕೊರ್ಲಿ. ನಿಕುಲು ಇಂಚಿನ ಕೆಲಸನು ಹಾಲು ಕೆಲಸನು ಮಲ್ಪರ್ ಪಂದಿತ್ತಂಡ ಎನ್ನ ಪುದರ್ನ ಹಾಲು ಮಲ್ಪರು. ಸತ್ಯಬಾಬಾ ಸತ್ಯ ಶಿಕ್ಷಕ ಸದ್ಗುರುವಿನ ನಿಂದನೆ ಮಲ್ಪನಕಲು ಶ್ರೇಷ್ಠ ಪದವಿನ ಪಡೆಯಲು ಸಾಧ್ಯ ಇಜ್ಜಿ. ಈ ಸಮಯ ನಿಕುಲು ವಜ್ರ ಸಮಾನ ಆದುಪ್ಪರು. ಐದವರ ಕವಡೆದ ಪಿರೌಡು ಬೂರ್ವರು. ಬ್ರಹ್ಮ ಬಾಬಾಗ್ ಸಾಕ್ಷಾತ್ಕಾರ ತಕ್ಷಣ ಕವಡೆಯನ್ನು ಬುಡಿದು ಬುಡಿಯರು. ಅರೆ 21 ಜನ್ಮಗಾದ ರಾಜ್ಯ ಭಾಗ್ಯರು ತಿಕ್ಕೊಂಡು ಪಂದಿತ್ತಂಡ ಈ ಕವಡೆ ದಾದ ಮಲ್ಪನಿ ಪಂದು ಪನ್ನೆ ಮಾತೆಲ್ಲ ಕೊದು ಬುಡಿಯರು. ಎಂಕುಲಂತು ವಿಶ್ವದ ರಾಜ್ಯ ಭಾಗ್ಯನು ದೆತೊನೊಂದುಲ್ಲ ಇಂದು ಸಹ ತೆರಿದನು. ವಿನಾಶಾಯರೆಂದು ಇತ್ತೆ ಓದಿಜಿ ಪಂದಿತ್ತಂಡ ಟೂ ಲೇಟ್ ಆದ ಬುಡ್ಪುಂಡು. ಪಶ್ಚಾತ್ತಾಪ ಪಡೆಯುಡಾಪುಂಡು. ಜೋಕ್ಲಿಗೆ ಮಾತಲ್ಲ ಸಾಕ್ಷಾತ್ಕಾರ ಆದ ಬುಡ್ಪುಂಡು. ಬಾಬಾ ತಿರುಪವರು ಹೇ ಪತಿತ ಪಾವನ ಪಂದು ನಿಕುಲು ಏನನ್ಲೇ ಇದ್ದರು. ಇತ್ತೆ ಯಾನು ಪತಿತ ಪ್ರಪಂಚಡು ನಿಕಲಿಗಾದ ಬೈದೆ ಬೊಕ್ಕ ಪಾವನ ಲೇ ಪಂದು ತೆರಿಪವೆ. ಕೂಡ ನಿಕುಲು ಪದೇ ಪದೇ ಕೆಸರಡು ಪೋದು ಬೂರುವರು. ಯಾನಂತೂ ಕಾಲರ ಕಾಲಾದುಲ್ಲೆ ಮಹಾತಿರನ್ಲ ಲೆತ್ತೊಂದು ಪೋಪೆ ಸ್ವರ್ಗೋಡು ಪೋಯರಗಾದು ಬಾಬಾ ಮಾರ್ಗವನ್ನು ತೆರಿಪವರು. ಸೃಷ್ಟಿ ಚಕ್ರ ಇಂಚ ತಿರುಗುನು ಪನ್ಪುನ ಜ್ಞಾನವನ್ನು ಕೊರ್ಪೇರು. ಇಂದು ಬೇಹದ್ದದ ಜ್ಞಾನವಾದುಂಡು. ಏರ್ ಕಲ್ಪದ ಪಿರೋಡು ಓದುದೇರೋ ಆಕುಲೆ ಓದುವಿರು. ಅವು ಸಹ ಸಾಕ್ಷಾತ್ಕಾರ ಒಂದೊಪ್ಪುಂಡು. ಈ ನಿಶ್ಚಯವಾದುಪ್ಪಡು ಬೇಹದ್ದುದ ಬಾಬಾ ವೈದ್ಯರು ವಾ ಭಗವಂತನೊಟ್ಟಿಗೆ ಮಿಲನ ಮಲ್ಪರೆಗಾದು ಈ ತೊಂಜಿ ಭಕ್ತಿ ಮಲ್ತದೇನೋ ಆರು ಇಡೆಗ್ ಬತ್ತದು ಓದವನುರ್ಲೇರು. ಇಂಚಿನ ಬಾಬನೊಟ್ಟಿಗೆ ಎಂಕುಲು ವಾರ್ತಾಲಾಪ ಅಂಡಲ ಮಲ್ಪುಗ ಏ ತೊಂಜಿ ಉಲ್ಲಾಸ ಖುಷಿರ್ದು ಬಲ್ತೊಂದು ಬತ್ತದು ಮಿಲನ ಮಲ್ಪೊಡು. ಒಂಜಿ ವೇಳೆ ಪಕ್ಕ ನಿಶ್ಚಯ ಇತ್ತಂದ ಮುಲ್ಪ ಮೋಸದ ಪಾತೆರಜ್ಜಿ. ಇಂಚಿನಕುಲು ಮಸ್ತ್ ಜನ ಉಲ್ಲೇರು. ಪವಿತ್ರ ಆದ ಪೂಜೆರು ಓದುಜೇರು ಬಾಬನ ಕೈತಲ್ ನಡಪುಲೆ ಬಂದು ಬರ್ಪೇರು. ಅಂಚನೆ ಕೇವಲ ತಿರುಗುವರೆಗುಲ ಬತ್ತು ಬಿಡ್ಪೇರು. ಬಾಬಾ ಜೋಕುಲಿಗೆ ತೆರಿಪೇರು. ನಿಕುಲು ಜೋಕುಲು ತಮ್ಮ ರಾಜಧಾನಿಯನ್ನು ಗುಪ್ತವಾದ ಸ್ಥಾಪನೆ ಮಲ್ಪೊಡಾಪುಂಡು. ಪವಿತ್ರ ಪರಂದಿತ್ತನ ತಮೋ ಪ್ರಧಾನ ಹಿಡಿದು ಸತೋ ಪ್ರಧಾನ ಆದಪ್ಪರು. ಈ ರಾಜಯೋಗನು ಬಾಬನೆ ಕಲ್ಪದ ಕೊರ್ಪೇರು. ಬಾಕಿ ಅಕುಲಂತೂ ಹಠಯೋಗಿ ಆದುಲ್ಲೇರು. ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿದು ಬಾಬಾ ನೆನಪು ಮಲ್ಪುಲೆ. ಈ ನಶೆ ದೀವನ್ಲೆ ಎಂಕುಲು ಬೇಹದ್ದದ ಬಾಬಾದ ವಿಶ್ವದ ರಾಜಕುಮಾರ ರಾಯರ ಬೈದ ಐದವರ ಶ್ರೀಮತಲಕ ನಡಪಡು ಮಾಯೆ ಈ ರೀತಿ ಉಂಡು. ಅವು ಬುದ್ಧಿ ಯೋಗನೆ ತುಂಡು ಮಲ್ತು ಬುಡ್ಪುಂಡು. ಬಾಬಾ ಸಮರ್ಥ ಆದುಲ್ಲೇರು. ಐದವರ ಮಾಯಲ ಸಮರ್ಥ ಆದುಂಡು. ಅರ್ಧಕಲ್ಪ ರಾಮರಾಜ್ಯ ನನ್ನ ಅರ್ಧಕಲ್ಪ ರಾವಣ ರಾಜ್ಯ ಇನ್ನೆಲ್ಲ ಸಹ ಏರ್ಲ ತಿರಿಯೊಂದಿಜೀರು ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲದ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಸದಾ ನಸೆಪ್ಪಡು ಎಂಕುಲು ಇನಿ ಓದುವ ಎಲ್ಲೆ ರಾಜಕುಮಾರ ಕುಮಾರಿಯರಪ್ಪ ತಮ್ಮ ಹೃದಯದೊಟ್ಟಿಗೆ ಕೇನೋಡಾಪುಂಡು. ಎಂಕುಲು ಇಂಚಿನ ಪುರುಷಾರ್ಥ ಮಲ್ತೊಂದುಲ್ಲೇನೆ ಬಾಬನ ಪ್ರತಿ ಆತೊಂಜಿ ಗೌರವ ಉಂಡೆ, ವಿದ್ಯೆರ ಆಸಕ್ತಿ ಉಂಡೆ. ರಡ್ಡು ಬಾಬನ ಕರ್ತವ್ಯಡು ಗುಪ್ತ ಸಹಯೋಗಿ ಆದು ಪೊಡಾಪುಂಡು. ಭವಿಷ್ಯಗಾದ ನಿಕ್ಲ ಮಾತೆಲ್ಲ ವರ್ಗಾವಣೆ ಮಲ್ಪೊಡಾಪುಂಡು. ಕವಡೆದ ಪಿರೋಡು ಸಮಯನು ಕಲೆ ಒಂದೆ ವಜ್ರ ಸಮಾನ ಪುನಃ ಪುರುಷಾರ್ಥ ಮಲ್ಪೊಡು. ವರದಾನ. ಮನಸ್ಸು ಬುದ್ಧಿನ ಮನಮತದ ಲೆಕ್ಕ ಮುಕ್ತ ಮನಮತರ್ದು ಮುಕ್ತವಂತೊಂದು ಸೂಕ್ಷ್ಮತನದ ಅನುಭವ ಮಲ್ಪುನಂಚಿನ ಡಬಲ್ ಲೈಟ್ ಭವ. ಕೇವಲ ಸಂಕಲ್ಪ ಶಕ್ತಿ ಪಂಡ ಮನಸ್ಸು ಬೊಕ್ಕ ಬುದ್ಧಿನ ಸದಾ ಮನಮತರ್ದು ಖಾಲಿಯಾದ ದೀಪರಂದಿತ್ತಂಡ ಮುಲ್ಪ ಇತ್ತಂಡಲ ವತನದ ಮಾತ ದೃಶ್ಯಲು ಈ ರೀತಿ ಸ್ಪಷ್ಟವಾದ ಅನುಭವ ಮಲ್ಪರು. ಎಂಚ ಪಂಡ ಪ್ರಪಂಚದ ಒವ್ವೇ ದೃಶ್ಯ ಸ್ಪಷ್ಟವಾದ ತೋಜುಂಡು. ಈ ಅನುಭೂತಿಗಾದ ತಮ್ಮ ಮಿತ್ತ ಒವ್ವೇ ಪುದೆನ ದೀವನ್ರೆ ಬಲ್ಲಿ ಮಾತ ಪುದೆಕ್ಲೇನ್ ಬಾಬಾಗ ಕೊರ್ದು ಡಬಲ್ ಲೈಟ್ ಆದ್ ಬುಡೋಡು. ಮನಸ್ಸು ಬುದ್ಧಿಡ್ದು ಸದಾ ಶುದ್ಧ ಸಂಕಲ್ಪದ ಭೋಜನ ಮಲ್ಪುಲೆ. ಏಪಲ ವ್ಯರ್ಥ ಸಂಕಲ್ಪನು ಬೊಕ್ಕ ವಿಕಲ್ಪದ ಅಶುದ್ಧ ಭೋಜನ ಮಲ್ಪುಜಿ ಪಂದು ಮಲ್ಪುಜರ್ ಪಂದಿತ್ತಂಡ ಪುದೆರ್ದು ಹಗುರಾದು ಉಪ್ಪರು. ಶ್ರೇಷ್ಠ ಸ್ಥಿತಿತ ಅನುಭವ ಮಲ್ಪೆರೆ ಸಾಧ್ಯ ಆಪುಂಡು. ಸ್ಲೋಗನ್: ವ್ಯರ್ಥಗು ಫುಲ್ ಸ್ಟಾಪ್ ದಿಲೆ ಬೊಕ್ಕ ಶುಭ ಭಾವನೆದ ಸ್ಟಾಕ್ ಫುಲ್ ಮಲ್ಪುಲೆ. ಅವ್ಯಕ್ತ ಸೂಚನೆ: ಕಂಬೈನ್ಡ್ ರೂಪದ ಸ್ಮೃತಿರ್ದು ಸದಾ ವಿಜಯಲೆ. ಒಂಜಿ ವೇಳೆ ನಡತೊಂದು ನಡತೊಂದು ಏಪಾಂಡಲ ಅಸಫಲತೆ ಅತ್ತಂಡ ಕಷ್ಟದ ಅನುಭವ ಆಪುಂಡು. ಅಪಗ ಐತ ಕಾರಣ ಕೇವಲ ಸೇವಕ ಪಂಡ ಸಹಯೋಗಿ ಆದ್ ಬಿಡ್ಪಾರು, ಭಗವಂತನ ಸೇವಕ ಆಪುಜರು. ಭಗವಂತನ ಸೇವೆಡ್ದು ದೂರ ಮಲ್ಪೊಡ್ಚಿ. ಏಪ ಪುದರೆ ಆದುಂಡು ಭಗವಂತನ ಸೇವಕರು ಐನೆರ್ದವರ ಕಂಬೈಂಡ್ ಆದುಪ್ಪುನಕ್ಲೆನ್ ಬೇತೆ ದಾಯಗ್ ಮಲ್ಪರು. ಸದಾ ತಮ್ಮ ಈ ಪುದರ್ನ ನೆನಪು ದಿವೊಲ್ಲೆ. ಅಪಗ ಸೇವೆಡ್ ಸ್ವತಃವಾದ ಭಗವಂತನ ಜಾದು ಜಿಂದು ಬಿಡ್ಪುಂಡು. ಚ ಓಂ ಶಾಂತಿ.